ಸಾದಿ ಬಂದೋ ಧರ್ಮ ಧರ್ಮ ಬರುದು ಧರ್ಮ ನಡಕಿನ ಜೋಡಿ ಕಣ್ಣು. ಜೋಡಿ ಕಣ್ಣು. ಸ್ವಾಮಿ ದೇವರ ರಕ್ಷಣೆ ಮಲ್ಪಲೆ ಮೆಗ್ಗ ಶಶಿಕಾಂತ. ಅಣ್ಣ ಶ್ರೀಕಾಂತ. ತುಯ್ಯನೇ ಬದುಕು. ಈ ಭೂಮಿ ಮೇಲೆ ಪುಟ್ಟಿನಂತೆ ಪ್ರತಿಯೊಂದು ವ್ಯಕ್ತಿ ಇಲ್ಲ ತಾನು ಎದ್ದೆ ಎಡ್ಡೆ ಅವಳು ಎನ್ನ ಬದುಕು ಬಂಗಾರ ಅವಳು ಪನ್ಪುಣಂಜಿನ ಆಶಾ ಗೊಬ್ಬರನೆ ಕಡದು ಇಪ್ಪೇರಿ ಐಟ್ಲಾ ಅಪ್ಪೆ ಮಗ ಜೋಕುಲು ಪುಟ್ಟಿ ಅಂಡ ಅಪ್ಪೆ ಮಗ ಆಶಾ ಗೊಬ್ಬರ ಜೋಕುಲ ಮಿತಿ ಕಡದು ಇಪ್ಪೇರಿ. ಈ ಜೋಕುಲು ಮಲ್ಲ ಅವಳು ಮಲ್ಲ ಐಟ್ಲ ವಿದ್ಯೆ ಕಲ್ಪಾವಡು, ವಿದ್ಯೆ ಕಲ್ತ ಉದ್ಯೋಗ ಇಪ್ಪಡು, ಉದ್ಯೋಗ ಇಂಗ್ಲಿಷ್ ತೂಪೇರು ಪನ್ಪುಣಂಜಿನ ಭಾಷೆ ಅವೇತೋ ಆಶಾ ಗೊಬ್ಬರ ಕಡದು. ಪ್ರಾಯಸಂದನ ಪೊರ್ತುಗು. ಅತ್ತ ಹಣ ಪನ್ನ ಪಾತೆ ಪೂರ ಪಾಲಿಸುನ ಮಲ್ಲಗೆ ಜೋಕುಲ ಮಿತಿ ಅತೇನಂಚಿ ನಂಬಿಕೆ ದಿನಂಚಿ ಅಪ್ಪೆ ಮನಕಲು ಹೊರವರ ಆಸೆ ನಿರಾಶೆ ಹಾಪಿನಲ್ಲ ಉಂಡು. ಅಂದಿಯ. ಜೋಕುಲು ಮಲ್ಲ ಅದು ಎಟ್ಟೆಪ್ಪದು ವಿದ್ಯೆ ಕಲ್ತಂದಾಂಡ ಅವೇ ತಿಲ್ಲಡಿ ಆ ಜೋಕುಲು ಅಪ್ಪೆ ಮನ್ ತೂಪಿನಕುಲೇರಿ. ಇಜ್ಜಿ. ಖಂಡಿತವಾಗ್ಲೂ. ದಾದ ಕೊರತೆ ಬನ್ನಿ. ಎಲ್ಲಿಡೆ ಸಂಸ್ಕಾರದ ಪಾಠ ಅಣ್ಣನಲ್ಲ. ಜೋಕುಲು ಎಡ್ಡೆ ರೀತಿಯ ಬಳಿಪೇರಿ. ಅಂಚಾಂದ ಒಂಜಿ ಪಾತ್ರ ಅಂದು ಎಟ್ಟೆಪ್ಪದ ವಿದ್ಯೆ ಕಲ್ಪದ ಕೊರ್ಪೇರು ಗುರುಕುಲು ಅಣ್ಣ ಜೀವನಂಚಿತನ ವ್ಯಕ್ತಿ ಆ ವ್ಯಕ್ತಿತ್ವ ವ್ಯಕ್ತಿ ಬೋಡ ಬಿಡ್ಚವಲ್ಲ ఆయన ಪರಿಸರ ಸಂಪರ್ಕದ ಹತ್ರ ಕೆಲವೊಂದು ಬದಲಾವಣೆ ಸಾಧ್ಯತೆ ಉಂಟು. ತಿಳಿದದ್ದು ಬೇತೆ ಬೇತೆ ವಿಷಯ ಉಂಟು. ಅಂಚಾಂದ ಕಾಲದೋಷ, ಪ್ರಾಯ ದೋಷ. ಅಂದ ಅಂದ. ದೋಷ ಬಂತೇರಿ. ಅಂಚಿದ ಮಾತ ಇಪ್ಪುಂಡು ಅಣ್ಣ. ఆయన ಜ್ಞಾನ చెప్పుడు మనకి ಯಾನು ಓಡೇ ಪೋಂಡಲ್ಲ ಎಂಚೆತ್ತಿನಲ್ಲ ವಾ ವಿದ್ಯೆ ಕಲ್ತಿನಲ್ಲ ಎನ್ನ ಕಾಪುನಕ್ಲು ಅಪ್ಪೆಮ್ಮೆ ಉಳ್ಳೇರು ಪನ್ಪುಣಂಚಿನ ಜ್ಞಾನ ఆయన ಪನ್ನೆಡು ಓಡಿಯ. ನಿನ್ನ ಪಿತ್ತುಂದನ ಆ ಕಾಲముల ಅಪ್ಪಮ್ಮನ ಅತ್ತ ತನ್ನ ಜೀವನಡು ಇದು ಪ್ರಪಂಚಡು ಒಂದು ವ್ಯಕ್ತಿ ಅದು ಬುಲೆಪಾದು ಆ ಇಂಚಿನ ನರಮಾನಿ ಪನ್ಪುಣ ತೋಜಾಲ್ ಕೊರ್ರಂಚಿನ ಅಪ್ಪೆಮ್ಮನ ಏರು ಗಂಟೆ ನಡಪೇನ ఆయన ಜೀವನಡು ಏಪಲ ಎಡ್ಡೆ ಅಪ್ಪುಜೆ ಪನ್ಪುಣಿಗೆ ಅವೇತು ಉದ್ದಾರ ಮೇಲೆ ನಮಗೆ ತೆರಿಯುದಿಲ್ಲ. ಅಂಚಾದು ಭೂಮಿ ಪಾತ್ರ ಉಂಡು. ವಿದ್ಯಾಧಿಹೀನಂ ಪಶುವಿ ಸಮಾನ ಮುಂದು ಕಲ್ತಿನ ಪುಟ್ಟಿನಂಚಿನ ವ್ಯಕ್ತಿನಗಳು ವಿದ್ಯೆ ಕಲ್ಪೊಡು, ವಿದ್ಯೆ ಕಲ್ತು ಬುದ್ಧಿ ಇತ್ತು ನಾಡ ಆ ಎಂಚಿನ ಸಾಧಾರಣ ಮಲ್ಪೊಲಿ ಪನ್ಪುಣ ದಾಯ ಪಾತ್ರ ಬಂಡೆ ಐಕೆ ಯೋಗ್ಯತೆ ಪನ್ಪುಣ ಬೋಡಿಗೆ ಅಂಚಿನ ಯೋಗ್ಯವೈನದಿ ಕುರುಡು ಪುಟ್ಟಿನಂಚಿನ ನಮ್ಮ ಈ ಧರ್ಮ ಅರಸು ಧರ್ಮ ಅರಸು ಧರ್ಮ ಧರ್ಮ ಧರ್ಮ. ಆ ಆ ರಾಜೇಂದ್ರ ಅರಸುಲನ ಜೋಕುಲದು ನಮ್ಮ ಪುಟ್ಟಿಯ ಅಂದಿಯ. ಮಿಕ್ಕೆ ಬಲ ಇವನ ಬಂದ್ರೆ ಭಾವನೆ ಇತ್ತಿನಲ್ಲ ನಮ್ಮ ಅಪ್ಪಾಜಿನ ರಡ್ಡು ಕಣ್ಣು ಇತ್ತಿಲ್ಲ ನಮ್ಮ ಅಂಚೆ ಎಡ್ಡೆಪ್ಪದ ವಿದ್ಯಾಬುದ್ಧಿ ಕಲ್ಪೈರಿ. ಗುರುಮಠ ಗುರುಕುಲ ಕಲ್ತಿನಂಚಿನ ವಿದ್ಯೆ ಕಲ್ಪೈರಿ. ವಿದ್ಯೆಯನ್ನು ಪುರ್ಲೂರು ಕಲ್ತಂದ್ರ ಆಣ ಗುರುಕುಲ ಗೋಡದಿಂದ 12ನೇ ಪಾತ್ರೆಂಚಿನ ಈ ಮಠಡು ಕಲ್ತಿನಂಚಿನ ವಿದ್ಯೆಲ ಆಣು ಮಗ ನನ್ನ ನಿಖಲಾದಿ ಅರಮನೆ ಸೇರಲಿ ಇಂದು ಅಂಚೆ ನಮ್ಮ ಪಿದಾರದತ್ತ ಮಿಗ್ಗ ಅಣ. ಅಣ್ಣ. ಧರ್ಮನಾಡಕಿದ ಧರ್ಮರಾಜನೇ ಕರ್ಮಭೂಮಿ ಒಲಿಪಿ ಕಜ್ಜಲು.